ವಿನಾಶಕ್ಕೆ ಆಯ್ಚಿತ್ತಿನ ವಿಘ್ನೇಶ್ವರ ದೇವರನ್ನೇ ಸ್ತುತಿ ಮಲ್ತೊಂದು ಗ್ರಾಮದ ಅಧಿದೇವತೆ ಆಯ್ನ ಅನಂತೇಶ್ವರ ಸ್ವಾಮಿಗೆ ತರೆತಗ್ಗ ಒಂದು ವಜ್ರಧರ ಮನೆ ದೇವಶಾಹಿಂಚಿತ್ತಿನ ನಾಗಬ್ರಹ್ಮೇರ್ನ ಚಿತ್ತ ತೆಪ್ಪ ಒಂದು ಕಡಿಯಾಳಿ ಅಪ್ಪೆನು ದುಮ್ಮುದಿ ಒಂದು ಕಾಂತೇರಿ ಜುಮಾದಿ ಬಂಟಗ ಮಲ್ಪುನಂಚಿತ್ತಿನ ಪ್ರಾರ್ಥನೆ ಧರ್ಮನೇ ಅಧರ್ಮ ಅಪಿನಂಚಿತ್ತಿನ ಪೊರ್ತುಡು ಆದಿಶಕ್ತಿ ಅಪ್ಪೆನೆ ಅವತಾರ ದೇರ್ತದು ಧೂಮರಾಕ್ಷನ ವಧೆ ಮಲ್ತದು ಧೂಮಾವತಿயின் ಬಂಟುನ ಪುರಪ್ಪುನು ಬಡೆತೊಂದು ಧರ್ಮ ವರ್ಪರೆ ಓಡಾದು ಭೂಮಂಡಲಗೆ ಜತ್ತಿನಂಚಿತ್ತಿನ ಪೊರ್ತುದು ದೈವ ಜುಮಾದಿ ಆದು ನೆಲೆ ಆಯ್ನಂಚಿತ್ತಿನ ಸತ್ಯ ಇಲ್ಲಿ ತಾತ್ತಿನೊಟ್ಟು ಪವಿತ್ರವಾಯಿನಂಚಿತ್ತಿನ ಪುಣ್ಯದ ಈ ಮಣ್ಣುಡು ವಾಕಾಲಡು ಗಜಪಾಡ್ದು ನಿಜಾತ ಮನುಷ್ಯ ಮಾತ್ರದ ತೀರ್ಥ ಬಂದ್ರೆ ಆ ಸಾಧ್ಯ ಜುಮಾದಿ ಕಾಲೋಡು ಕಾಲ ವರ್ಷದ್ದು ವರ್ಷ ಸೇವೆನು ಕೊರೊಂದು ಮತ್ತಿನಂಚಿತ್ತಿನ ಈ ಪೊರ್ತುಡು ನಿನ್ನ ಕಾಲಾವಧಿದ ಕಟ್ಟು ಆ ಪ್ರಕಾರ ಕಾಲಾವಧಿದ ಸಿರಿಸಿಂಗಾರದ ಸೇವೆ ಕೊರಡುನ್ನಾಂಡ ಜಪ್ಪುನ ಕಡಿವೈತೆ ಮಿತ್ತವನ ಪರಿವೈತೆ ಅಂದ್ಬಂದು ತೆರೆಯಡುನ್ನಾಂಡ ನಿನನ ಮುಕ್ಕಾಲು ಮೂಜಿಗಳಿಗೆ ಜೋಗಗು ಬೋಡಾದು ಪರವೂರ್ದ ಪದಿಮಾನ್ಯ ಇಳಪಡಾದು ಜಳಕದೆಣ್ಣೆನೆ ಕೊರ್ದು ಜಳಕ ಸಿಂಗಾರ ಮಲ್ತದು ದೈವದ ತುತ್ತೈತನೆ ತುತ್ತದು ವಜ್ರ ಇವನೇ ಬಲದತ್ತಡು ಏರ ಕೊರ್ದು ಜಪ್ಪುನ ಕಡಿಲ ಮಿತ್ತವನ ಪರಿಲ ಈ ಮಾಯೋಡು ತೆರ್ತು ಬರಿಯ ಆ ಪ್ರಕಾರವಾದ ರಾಜ್ಯನೇ ಸೇಜ ಮಲ್ಪ ಒಂದು ಸಂಸಾರನೇ ಗ್ರಾಮನೇ ಹೊರದಿಬ್ಬಾಣ ಮಲ್ಪ ಒಂದು ನಿನ್ನ ಪುದೆನು ಕೈ ಪುದೆ ಬೆರಿ ಪುದೆ ತರೆಟ್ಟು ತೆರೆ ಪುದೆನು ಭತ್ತ ಒಂದು ಈ ಮಧುಮಯ ಒಂದು ರಾಜ್ಯನೇ ಸೇಜ ಮಲ್ಪ ಒಂದು ಪಾಡಿಂಚಿತ್ತಿನ ಗಜಕಂಬಡು ಕೊಂತಾಲ ಚಪ್ಪರಡು ನಿನ್ನ ಬಂಡಾರಡು ಕೆರ್ಪಾಯನಂಚಿತ್ತಿನ ಪೊರ್ತು ಅಂಚನೆ ಪಾಡಿ ಗಜಕಂಬಡು ಏರಾಯನ ಕೊಂತೋಡು ವೈಪಾಯನ ಕೊಟ್ಟಿಟ್ಟು ಗಟಿ ಕುತ್ತೇಳಿಡು ಬರೈನ ಮಂಡಲಡು ದೀರ ಸುತ್ತಿಗೆಡು ಉಡೆತ್ತಿನ ತಾರಾಯ್ಡು ಕಳತಿನ ಪನ್ನೆರಡು ಪಾಡಿ ಧೂಪಡು ದೀಪಡು ತಿರಿಟ ಸಿಂಗಾರ ಅದು ಮೇವೈತದ ಉಂತಿನಂಚಿತ್ತಿನ ದಿಶ ಮಕ್ಕಳು ಅವಡು ಅನೇಕ ತರದ ಹೆಚ್ಚಿ ಕಡಿಮೆ ಏರು ಪೇರು ವಿಷ ಅಮೃತ ಇಪ್ಪೆರೆ ಯಾವ ಜುಮಾದಿ ವಿಷಗಳಿಗೆರೆ ಬರ್ಪಿರ ಇತ್ತನಾಡ ಜಬರ್ದರಿ ದೇವರನ ಪಾದಪತ್ರ ಅಮೃತಗಳಿಗೆರೆ ಸಿದ್ಧಿಯೋಗ ಮನ್ಸಲ್ಲ ಸ್ವಾಮಿ ಲೋಕನ ಮುಡ್ಲ ಮುಖಮೂರ್ತಿನ ಮುಡ್ಲ ಪತ್ತಿನ ಪೂವರಿನ ಮುಡ್ಲ ಉಂಟದಿ ದಿಶ ಮಕ್ಕಳು
ಿ